ಮಾತೆರೆಗ್ಲ ಸೊಲ್ಮೆಲು. ತುಳು ಸಾಹಿತ್ಯ ಸಂಗೀತ ಮಸ್ತಿರ ತುಲೈ ಪಂಡ ಪುಸ್ತಕದೊಲೈ ದೆಂಗದು ಕುಲ್ದಿನ ಅತ್, ಬಾಯ್ಡ್ದ್ ಬಾಯಿ ಪರತೊಂದು ಬೈದಿನ ಸುರಗೆದ ಪೂತ್ತ ಕಮ್ಮೆನ. ತುಳು ಸಾಹಿತ್ಯದ ಉಲಮೇಕ್ ವ್ಯಾಕರಣ ಛಂದಸ್ಸುದ ಒಪ್ಪ ಅತ್ತಡ ಕಲಾ ಇಜ್ಜಿ. ಆಂಡಲ ತುಳುತ ಪದ್ಯ ಸಾಹಿತ್ಯ ಒಂಜಿ ಸರೀಕೆದ ನಡಕೆಡು ಪೊರ್ಲುಡು ನಡತೊಂದು ಬೈದಿನ. ತುಳು ಪದೊಕ್ಲೆನ್ ಐನ್ ಭಾಗ ಮಲ್ತೊಂದು I ಕೊಪ್ಪುನಂಚ ಪದತ ಆಲಾಪನೆ ಸುರು ಮಲ್ತೊಂಡೇರು. ಕಾರ್ನಿಕದ ಪುರುಷೆರ್ನ ಬೊಕ್ಕ ದೈವ ದೇವೆರ್ನ ಪದ ಪನ್ನಗ ಡೆನ್ನಾನ ಡೆನ್ನಾನ ಡೆನಡೇನಾ ಡೆನ್ನಾನ ಡೆನ್ನಾನ ಡೆನ್ನಾನೀ ಆ ಡೆನ್ನನ ಪಾಡಿಯರು. ಬೆನ್ನಿದ ಬೇಲೆಗ್ ಕಂಡದ ಕೆಸರಡು ರೆಂಕನಗ ಉಡಲ್ದ ಬೆಸರ್ಗ್ ಓ ಬೇಲೆ ಓ ಬೇಲೆ ಓ ಬೇಲೆ ಪದ ಪಂಡೇರು. ತುಳುನಾಡ್ದ ಮೂಲ ಪುರುಷರು ಕೊರ್ರನಕುಲು ಕಲಿ ಪರ್ದು ವೈರಾ ಪನೊಂದು ಪುಣ್ಣಮೆದ ತಿಂಗೊಲ್ದ ಬೊಲ್ಪುಗು ಪಜ್ಜೆ ಪಾಡ್ದು ನಲ್ಪುನಗ ಲೇ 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 ಲೇಗ ಲೇ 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 ಲೇಗ ಲೇ ಲೇಗ ಪಂಡೇರು. ಕಡಲಪ್ಪಿನ ಜೋಕುಲು ಮೀಂದ ಎರುಮೂರಿ ಪತ್ತೊಂದು ಪೋನಗ ದೋಣಿ ಒಚ್ಚೊಂದು ಬಲ ಬೀಸನಗ ಬೆಸರ್ಗ್ ಐಲೇಸ ಐಸಾ ಐಲೇಸ ಐಸಾ ಐಲೇಸ ಪಾಡಿಯರು. ದಪ್ಪುನಗ ಬೋರಿಗಾಡಿ ಕಟ್ಟಿನಗ ಮನ ತಲ್ಮೆನಗ ಒರಲೊಯ್ತೇರು. ಇಂಚ ಅಂಚಂಚಿ ಪದಕುಲೆಗ್ ಅಂಚಂಚಿನವೇ ಚೌಕಟ್ಟು ಕಟ್ಟೊಂದು ಐತ ಉಲಗಿಯೇ ಸೋಕುಡೆ ಪದ ಮುಡೆಯರು. ಸ್ವರ ಲಕ್ಕಾದು ಲೋಕೊರ್ಮೆ ಪಸರೊಂದು ಬತ್ತೇರು. ಇನಿ ತುಳುವೆರ ಒಂಜಿ ಜವನೆರ ಕೂಟ ತುಳುತ ಕಮ್ಮೆನ ಸಾಗರದ ಅಂಚಿ ಮುಟ್ಟ ಮುಟ್ಟೋಡು ಪಂದು ಇನಿತ ತಂತ್ರಜ್ಞಾನದ ಮತ್ತರ್ಮೆಡುಕುಲೊಂದು ಐಲೇಸ ಪಾಡೊಂದುಲ್ಲೇರು. ಅವು ಏಳು ಕಡಲು ದಾಂಟದು ಅಲಿದಾಂತೆ ಒರಿಯೋಡು ಪನ್ಪಿನ ಮೋಕೆಡು ತುಳುತ ರಾಗುಲನ್ ಮಾತ ತುಳುವೆರ್ನ ಕೆಬಿತರುಕು ಮುಟ್ಟಾವರೆಂದು ಡಿಜಿಟಲ್ ಪ್ಲಾಟ್ಫಾರ್ಮ್ಡು ಅವೆನ್ ಬುಕ್ ಮೈ ಶೋ, ಯೂಟ್ಯೂಬ್ ಬೊಕ್ಕ ಫೇಸ್ಬುಕ್ ಮುಖಾಂತರ ಲೈವ್ ಕೊರೊಂದುಲ್ಲೇರು. ನಿಕುಲ್ ಮಾತೆರ್ಲ ಸೇರ್ದು ಈ ತುಳುತ ಸುರೂತ ಪ್ರಯೋಗನು ಬುಕ್ ಮೈ ಶೋ ಮುಖೇನ ಟಿಕೆಟ್ ದೆತ್ತೊಂದು ತೂಪಿಲೆಕ ಉಮೇದ್ ಕೊರ್ಪಾದು ತುಳು ಭಾಷೆದ ಬುಲೆಚಿಲ್ಗ್ ಬೆರಿಸಾಯ ಆವಡೊಂದು ಮಾತ ವಿಶ್ವ ತುಳುವೆರಡ ಮೋಕೆದ ಅರಿಕೆ.